ಹಾಯ್ ಹಲೋ ನಮಸ್ಕಾರ ಮಲ್ಪನ ಅಶ್ವಿನ್ ಬಿರುವ ಜಾರ್ಕಳ ಮಂಡ್ಲಿ ಮಾತ ಜನಕ್ಕಲ್ಲ ಬಂದ್ಪೇರು ಎಂಕ್ ಡ್ರಾಯಿಂಗ್ ಕಲ್ಪೊಡು ಐತ ಬಗ್ಗೆ ಎಂಕ್ ನಾಲೆಜ್ ಇಜ್ಜಿ ಅಂಡ ಎಂಚ ಸ್ಟಾರ್ಟ್ ಮಲ್ಪನ ಮಾಡೋದು ನೆತ್ತ ಬಗ್ಗೆ ನಿಗ್ಲಿಗೆ ರೆಗ್ಯುಲರ್ ಟೆನ್ಷನ್ ಬಿಡ್ಚಿ ಬೇಸಿಕ್ ಆದ ಡ್ರಾಯಿಂಗ್ದ ಬಗ್ಗೆ ಒಂದು 10-15 ವೀಡಿಯೋ ಮಲ್ಪೆ ನೆಟ್ ನಿಗ್ಲಿಗೆ ಬಿಗಿನರ್ದು ಒಂಜಿ ಪ್ರೊಫೆಷನಲ್ ಆದ ಎಂಚ ಆರ್ಟನ್ನು ಮಲ್ಪೊಲಿಪಂಡದು ನಿಗ್ಲಿಗೆ ಈ ವಿಡಿಯೋ ಗೊತ್ತಾಗ್ಬಿಡು ಕೊಂಚ ಡ್ರಾಯಿಂಗ್ ಮೈನ್ ಬೋಡಿ ಲೈಟಿಂಗ್ ಬೊಕ್ಕ ಟೆಕ್ಸ್ಚರ್ ನಿಗ್ಲು ನೆಕ್ ಜಾಸ್ತಿ ಫೋಕಸ್ ಮಲ್ತಾರ್ನಂಡ ನಿಗ್ಲ ಡ್ರಾಯಿಂಗ್ ಮಸ್ತ್ ರಿಯಲಿಸ್ಟಿಕ್ ಆದ ಬರ್ಬಿಡು ಕೆಲವು ಜನ ಒಳ್ಳೆಯರು ವಿಡಿಯೋ ತೂಪೇರು ಅಂಡ ಲೈಕ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಪಿಜಾರು ಅಂಡ ಈ ಡ್ರಾಯಿಂಗ್ ಫೀಲ್ಡ್ ಮಸ್ತ್ ಎಫರ್ಟ್ ಉಂಡು ಮಸ್ತ್ ಬಂಗಲ್ ಉಂಡು ಅಂಡ ಪ್ಲೀಸ್ ಲೈಕ್ ಬೊಕ್ಕ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ ನಿಖಲ್ನ ದಾದ ಡೌಟ್ ಇತ್ತನೆಲ್ಲ ಕಮೆಂಟ್ ಇಡು ಅಂಡಾಡ ಇತ್ತ ನಮ್ಮ ವರ್ಕ್ ಡೈರೆಕ್ಟ್ ವರ್ಕ್ಶಾಪು ಇತ್ತ ದಾದ ಪಂಡ ಮೇನ್ ಬೋರ್ಡ್ ಇತ್ತು ಪೆನ್ಸಿಲ್ ಯಾನಿತ್ತ ಯೂಸ್ ಮಲ್ಪನ ಪೆನ್ಸಿಲ್ ಪಂಡ ಫೇಬರ್ ಕಾಸ್ಟಲ್ದ 4B ಪೆನ್ಸಿಲ್ ನಿಖಲು ಓಲ ಯೂಸ್ ಮಲ್ಪೊಲಿ ಮತ್ತು ಸ್ಟಾರ್ಟಿಂಗ್ ಬೇಸಿಕ್ ಕಲ್ಪರಾದ ನಟರಾಜ್ ಬರ್ಕೊಂಡು ಬೊಕ್ಕ ಇತ್ತ ಲೋಕಲ್ ತಿಕ್ಕೊಣತ ಅಂಗಡಿ ಓಲ ಯೂಸ್ ಮಲ್ಪೊಲಿ ಇತ್ತ ನಮಕ್ ಬೋರ್ಡ್ ಐನಿ ಒಂಜಿ ಡ್ರಾಯಿಂಗ್ ಶೀಟ್ ಬೊಕ್ಕ ಪೆನ್ಸಿಲ್ ఒక బోర్డ్ ఇస్తుండ రబ్బర్ కింద డ్రాయింగ్ బుక్లో యూజ్ ಮಾಡ್ಕೊಳ್ಳಿ ఒక A4 ಶೀಟ್ ಇತ್ತಂದ A4 ಶೀಟ್లో ಯೂಸ್ ಮಾಡ್ಕೊಳ್ಳಿ ಇತ್ತ ನಮ್ಮ ಫಸ್ಟ್ ಡ್ರಾಯಿಂಗ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ನಾವು ಪೆನ್ಸಿಲ್ ಎಂಚ ಪತ್ತೋಡು ಅನ್ಮನೆ ಐತ ಬಗ್ಗೆ ನಿಗ್ಲಿಗೆ ಇತ್ತ ಪಡೆದು ಗೊತ್ತ ಪೆನ್ಸಿಲ್ ಎಂಚ ಪತ್ತೋಡು ಕೆಲವು ಇಂಚ ಪತ್ತುವೇರು ಕೆಲವು ಮುಲ್ಪ ಪತ್ತುವೇರು ಇಂಚ ಪತ್ತಂಡ ಹಾರ್ಡ್ ಅವು ನಮ್ಮನ್ನ ಲೆಫ್ಟ್ ಹ್ಯಾಂಡ್ದ 2 ಬೆರಳು ಉಂಡದು ಐಕ್ ಇಂಚದಿದ್ದು ಒಂದು ಕರೆಕ್ಟ್ ಪೊಸಿಷನ್ ಪೆನ್ಸಿಲ್ ಪತ್ತನ ಮುಲ್ಪ ಪತ್ತದು ಮುಲ್ಪದ್ದು ನಮ್ಮ ಸ್ಟಾರ್ಟ್ ಮಾಡ್ಬೋದು ಬೊಕ್ಕ ನಮ್ಮ ಪ್ರೊಫೆಷನಲಿಂದ ಬೊಕ್ಕ ನಮ್ಮ ಎಂಚೆಲ್ಲ ಯೂಸ್ ಮಾಡ್ಕೊಳ್ಳಿ ನಮಕ್ ಬೋರ್ಡ್ ಎಲ್ಲ ಡ್ರಾಯಿಂಗ್ ಸ್ಟಾರ್ಟ್ ಮಾಡ್ಕೊಂಡಾಗ ಕೈಕು ಒಂಚೂರು ಎಕ್ಸಸೈಸ್ ಕೊಡೋದು ಅಂಡ ಇಂಚ ಇಂಚ ತಿರ್ಗಾಲೆ ಕವಿನಿ ಇಂಚ ಉಲ್ಟ ತಿರ್ಗಾಲೆ ಒಂದು ನಮ್ಮ ಬೇಸಿಕ್ ವಾರ್ಮಪ್ ಒಂದು ದಾಯಕ ಪಂಡ ನಮ್ಮನ ಮೂಮೆಂಟ್ ಕೈತ ಮೂಮೆಂಟ್ ಫ್ರೀ ಆವಾರು ನಮ್ಮನ ಅಂಡಲ ಆರ್ಟ್ ಸ್ಟಾರ್ಟ್ ಮಲ್ಪನಾಗ ನಮಕ್ ಒಂದು ಕಾನ್ಫಿಡೆಂಟ್ ಇಪ್ಪಚ್ಚಿ ಅಂಡ ನಮ್ಮ ಇತ್ತ ಸ್ಟಾರ್ಟ್ ಮಲ್ಪನಾಗ ಒಂಜಿ ಬಾಕ್ಸ್ ಮಲ್ಪೋಡಂದ ಇಂಚ ಇಂಚ ಡಾಟ್ ದೀರು ಮಲ್ಪೋಡು ಅಂಡ ನಮಕ್ ಅವು ಲೈನ್ದ ಬಗ್ಗೆ ಯಾರು ಕಾನ್ಫಿಡೆಂಟ್ ಇಪ್ಪಚ್ಚಿ ಕಾನ್ಫಿಡೆಂಟ್ ಆದ ಲೈನ್ ಎಂಚ ಪಾಡ್ನ ಪಂಡ ಒಂದು ಕಾನ್ಫಿಡೆಂಟ್ ಲೈನ್ ನಮ್ಮ ನೆಡ್ದು ನೆಕ್ ಬರೋಡಂದಾಂಡ ಪ್ರಾಕ್ಟೀಸ್ ಹೌದಾದ ಪಂಡ ನಮ್ಮ ಫಸ್ಟಿಗೆ ಲೈನಿಂದ ಸ್ಟಾರ್ಟ್ ಮಾಡ್ಕೋ ನಿಗ್ಲು ಎಂಚಲ್ಲ ಮತ್ತು ಒಂದು ಖಾಲಿ ವಾರ್ಮಪ್ ಮತ್ತೆ ನಿಗ್ಲು ಇಂಚ ಪ್ರಾಕ್ಟೀಸ್ ಮಾಡ್ಕೊಂಡು ಕೊಡು ಒಂದು ಸ್ಟ್ರೈಟ್ ಲೈನ್ ಒಕ್ಕೊಂಜಿ ಕರ್ವ್ ಲೈನ್ ಅವು ಇಂಚಾದಿಪ್ಪು ಒಂದು ಪೂರ ದಾಯಿಗೆ ಯೂಸ್ ಆಗೋಣ ಪಂಡ ನಿಗ್ಲು ಪೋರ್ಟ್ರೇಟ್ ಸ್ಕೆಚ್ ಮಾಡ್ಕೊಂಡಾಗ ಐಬ್ರೋಗೂ ಕೂಡ ಯೂಸ್ ಆಗುತ್ತೆ ಐಬ್ರೋ ಕೂಡ ನೋಡ್ತಾರೆ ಯೂಸ್ ಆಗುತ್ತೆ ಲೈನ್ ಪೂರ ಪ್ರಾಕ್ಟೀಸ್ ಮಾಡ್ಕೊಂಡ ನಮಗೊಂದು ದಾಯಿ ಯೂಸ್ ಆಗೋಣ ಪಂಡ ಒಂದು ಬಾಕ್ಸ್ ಮಾಡ್ಕೊಡೋಣ ಸ್ಟ್ರೈಟ್ ಲೈನ್ ಹಾಕೋದು ತ್ರಿಭುಜ ಮಾಡ್ಕೊಡೋಣ ಚೌಕ ಮಾಡ್ಕೊಡೋಣ ಒಂದು ಪ್ರಾಕ್ಟೀಸ್ ನಿಗ್ಲಿಕ್ಕೆ
ಇಂಚೆತ್ನ ಹಾಕ್ಬೋದು ಯೂಸ್ ಆಗ ಬೊಕ್ಕೊಂಜಿ ಕಾತ ಬಂದ ರೌಂಡ್ ಒಂದು ನುಗ್ಲು ಇಂಚ ಉಳ್ಳಾಡ್ದು ಪಿದಾಯಿ ಮಾಡ್ತಾ ಅಂದ್ಕೊಂಡು ಒಂದು ದಾಯಿಗ ಪಂಡ ನುಗ್ಲು ರೌಂಡು ಇಂಚ ರೌಂಡ್ ಪೂರ ಕ್ಲಿಯರ್ ಆದ್ದು ಬರೋಡುಂದ ನಿಗ್ಲು ಒಂದು ಇಂಚ ಪ್ರಾಕ್ಟೀಸ್ ಮಾಡ್ತೀವಿ ಒಂದು ಖಾಲಿ ಪರ್ಫೆಕ್ಷನ್ ಗತ್ತು ಖಾಲಿ ನಿಗ್ಲಿಗೆ ವಾರ್ಮ್ ಅಪ್ ಗತ್ತು ಡ್ರಾಯಿಂಗ್ ಸ್ಟಾರ್ಟ್ ಮಾಡ್ಕೊಂಡು ಅಂದಲ್ಲ ನಮ್ಮ ಫಸ್ಟ್ ವಾರ್ಮ್ ಅಪ್ ಮಾಡ್ಕೊಂಡು ಇಂಚ ಆಯ್ ಪಕ್ಕ ಇದೇ ಹಿಡಿದು ಲೈಕ್ ಅಲ್ಲ ಸ್ಟಾರ್ಟಿಂಗ್ ಅಂತ ನಿಗ್ಲಿಗೆ ಬೋರ್ ಉಂದೋ ಆದ ಮಾರೆ ಗೀಚ್ ಪೂರ ಪಾಡುದಿಲ್ಲ ಅಂಡ ಒಂದು ನಿಗ್ಲಿಗೆ ಮೈನ್ ಇಲ್ಲಿಂದ ಸ್ಟಾರ್ಟಿಂಗ್ ಪ್ರಾಕ್ಟೀಸ್ ಕಥ ಇಂಚ ಬೋಡಲ್ಲ ಇಂಚ ಬೇಬನ್ನ ನೆಟ್ಲ ಒಂಜಿ ಆರ್ಟ್ ಕೊಡ್ತಾರೆ ಪತ್ತನಾಗ ಸ್ಮೂತ್ ಆಡ್ಪತ್ತು ಯಾಕಂದ್ರೆ ನಾವು ಮುಲ್ಪ ಪತ್ತೆ ಅಂದ್ರೆ ನಮ್ಮನ್ನ ಡ್ರಾಯಿಂಗ್ ಹಾರ್ಡ್ ಆಡ್ಬೋದು ಇಂಚ ಅವೇ ಮುಲ್ಪ ಪತ್ತೆ ಅಂದ್ರೆ ನಮಗೆ ಕೆಂಚಲ ಮೂಮೆಂಟ್ ಮಾಡ್ಬೋದು ಫಸ್ಟ್ಗೆ ನಾವು ಶೇಡಿಂಗ್ ಮಾಡ್ಬೋದು ಹಿಂದೆ ಇಂಚ ಮಾಡ್ಕೊಂಡು ನಮ್ಮ ಪೆನ್ಸಿಲ್ ಪತ್ತನಾಗ ಫಸ್ಟಿಗೆ ಒಂಚೂರು ಹಾರ್ಡ್ ಬೊಕ್ಕ ಅಡಿಗೆ ನಮ್ಮ ಕೈಯಿಂದ ಲೂಸ್ ಬರೋದು ಅಂತಂದು ಬರೋದು ಮಲ್ಕೋತೀವಿ ಫಸ್ಟ್ ನಮ್ಮ ಹಾರ್ಡ್ ಪ್ರೆಸ್ ಮಾಡ್ಕೊಳ್ಳೋದು అయితే ಇನ್ನೊಂದು ಡ್ರಾಯಿಂಗ್ ಇದೆಲ್ಲ ಕಲೆ ಆಡುತ್ತದೆ ನಮ್ಮ ಈ ರೋಡ್ದೆಲ್ಲ ಕಾಣ್ತದೆ ಒಂದು ಈತ ನಮ್ಮ ಇನ್ನಿತ ವೀಡಿಯೋಡು ಈತ ಕಲ್ತ ನನ್ನ ನೆಕ್ಸ್ಟ್ ವೀಡಿಯೋಡು ನನಂಜಿ ಟ್ರಿಕ್ದ ಬಗ್ಗೆ ಏನಿಲ್ಲ ತಂದು ಕೊಡ್ತೆ ಒಂದು ವೀಡಿಯೋ ನಿಗ್ಲಿಕ್ಕೆ ಇಷ್ಟ ಅದಕ್ಕೆ ಲೈಕ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಅಂಚನೆ ಬೆಲ್ ಬಟನ್ ನೋಡ್ತೀನಿ ಥ್ಯಾಂಕ್ ಯು